Hello guys, Namaste, welcome back to Sof and Kitchen and Vlogs. ಇನಿತ ವ್ಲಾಗ್ ದಾದ ಪಂಡ ವ್ಲಾಗ್ ಯಾನ್ ಮಲ್ದೆಜಿ ಅಲ್ಪ ಮಾಮೀಗ ಎಂಟಿ ಜ್ಯೋತಿ ಅಂಟಿನಕುಲು ಪೂರ ಸೇರ್ದು ಮಲ್ದೆರ್. ಸೊ ವ್ಲಾಗ್ ಎಂಚಾತಂಡ್ ಪಂದ್ ತೂದು ಕಮೆಂಟ್ ಮಲ್ಪ್ಲೆ ಅಂಚಂಡ ಬಲೆ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಹಾಯ್ ಫ್ರೆಂಡ್ಸ್, ಪುಲ್ಲಕ್ಕಂಡದ ಸೊಲ್ಮೇಲು ಎಂಚೊಲ್ಲರ್ ಪೂರ ಇನಿ ಒಂಜಿ ಸ್ಪೆಷಲ್ ಆದೊಂಜಿ ವಿಡಿಯೋ ಮಲ್ಪರೆ ಮಲ್ತು ತೋಜಂದುಲ್ಲ. ಅವು ದಾದಂದು ಪಂಡ ವರ್ಷಂ ಪರ್ತಿ ನಡಪುನ ಇಂಕಲ್ನ ದೇವಸ್ಥಾನಡು ಅಗೇಲ್ ಸೇವೆ ವರ್ಷಂ ಪ್ರತಿ ಆಟಿಡು ಸ್ಪೆಷಲ್ ಆದು ಬೊಕ್ಕ ಬೇತ ಟೈಮಲ್ಲ ಆಪುಂಡು ಅಂಚ ಒಂದೊಂದು ಆಟಿಡು ಮಾತೆರ್ಲ ಸೇರ್ದು ಅಂಚ ಪೂರ ಜನರ ಸೇರ್ದು ಸೇವೆ ಕೊರ್ಪೇರು. ಅಂಚ ಅವು ಎಂಚ ಒಂಜಿ ಮಲ್ಪುವ ಪಂಡದು ನಿಕ್ಕುಲ್ಲ ಇಂಕಲ್ ನೊಟ್ಟುಗು ಪತ್ತದು ತೂಲೆ 5 kg ಬಾಯ್ಲರ್ ಸುಕ್ಕ ಒಂದು ಬೇತನೆ ಸುಕ್ಕ ಬಾಯ್ಲರ್ದ ಒಂದು ಸಪ್ರೇಟ್ ಆದು ಒಕ್ಕ ಅಜೆಲ್ದ ಕೋರಿ ಬೇತನೆ ಮಲ್ಪರೆ ಉಂಡು. ನೀರುಂಡು ಟೊಮೆಟೊ ಪಾಡ್ದು ಕಾಯಲುಂಡು. ಮಂಜೋಲು ಪಾಡ್ದು ಮೋತೊಂದುಲ್ಲೆ ಮಂಜೋಲು ಕಲ್ಲುಪ್ಪು ಪಾಡ್ದು ಶೋಕುಂಡು ಮಾತ್ರ ಲಾಯ್ಕ್ ಹಾಕೊಂಡು ಮಸ್ತ್ ಅವಡು ಇಂದು ಅಂತ ಕಮ್ಮಿ ಆಯಿತು. ಮರಣಿ ಸುಮಾರು ಆದಿತ್ತು ಮರಣಿ ಅವರ ಅಂತ ಬರ್ಸೋಗೊಂತೆ ಅಡಿಗೆ ಒಂದು ಅದು ಕಮ್ಮಿ ಆತಂಡು ಬರ್ಷ ಹೋಗ್ತೋಜು ಮಾತ್ರ ಕೋರಿ ಕ್ಲೀನ್ ಮಲ್ತೊಂದುಲ್ಲೇರು ಅಲ್ಪ ಅವ್ರು ಇಲ್ಲೇರು ಸ್ವಲ್ಪ ಕ್ಲೀನ್ ಮಲ್ತೊಲ್ಲೇರು ನೆತ್ತ ಕಜಿಪ್ ಸಪ್ರೇಟ್ ಅವರಂಡು ಅಗೆಲ್ದ ಒಗ್ಗರಣೆ ಒಂದುಲ್ಲೆ ನೀರುಳ್ಳಿ ಕಾಯ ಒಂದುಲ್ಲೆ ತಿಂಗೊಳ್ಳು ಅಗೆಲ್ದ ಬೋಗ ಹರಕೆದ ಮಾತ ಉಂಡು ಅಂಚ ಕೋರಿಗ ಜಾಸ್ತಿ ಉಂಡು ಅಂಚ ಮಲ್ಲ ತಪಲ ಇದ್ದುಂಡು ಅಂಚ ಒಂದಿತ್ತು ಕಾಯುಡು ವಯ್ಯರ ದೀಯ ಫ್ರೆಂಡ್ಸ್ ಕೋರಿ ಪೂರ ಪಾಡ್ಲು ಪಾಡ್ದಿತ್ತೆ ವಯ್ಯರ ದೀಯ ಅಡಿಗೆದ ಭಟ್ರು ಅಡಿಗೆ ಕೋರಿ ಮೋತುಂದುಲ್ಲೇರು ಕೇಶವಣ್ಣಿ ಎಂತಲ್ಲಾರು ಏಲ್ದ ಕಜಿಪು ಕೋರ್ದ ಸುಕ್ಕ ರೆಡಿ ಆಂಡು ತೆನ ಪೂಜೆ ಉಂಡು ಪೊಕ್ಕ ತೂಕನಮ ತುಲೆ ನಮ್ಮ ಮಗಲ್ ಪುಚ್ಚೆ ತೊಟ್ಟು ಗೊಬ್ಬ ಉಂತುಲೆ ಪುಚ್ಚೆನ್ ಲಾಯ್ ಗೊಬ್ಬ ಅಂದುಲ್ಲು ಈ ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. ಅಗೆಲ್ದ ಕೋರಿಗೆ ತಾರೈ ಶರ್ಬತ್ ಅವನುಂಡು ಶರ್ಬತ್ ಬತ್ತಿನ ಬೆನ್ನೇರೆಗು ಶರ್ಬತ್ ಮೊದಲು ಸರಿಯಾಗಿ ಮಾತಾಡೋದು ಕಲಿ. ಕ್ಲೀನ್ ಮಲ್ಪುನು ಬಯ್ಯದನಗಂತೆ ಜಾಲಾಡ್ತು ಕ್ಲೀನ್ ಮಲ್ಪುನು ಕಾಂಡೆವರ ಆಪುಡು ಬಯ್ಯಡವರ ತುಲೆ ಫ್ರೆಂಡ್ಸ್ ಒಂದೊಂಜಿ ಪೂ ತುಲೆ ಪೂ ಏನದು ಎಂದಿಕ್ ಪೂದಾರು ಒಂದು ಎನ್ನ ಮೆಗ್ದಿನ ಮಾತ ತೋಟ ಮೊಲ್ಲಾಪುರ ತೋಟ ಪೂರ ಐಟಮ್ ಮಾತ ಆನ್ಲೈನ್ ಇಡು ಮಾತ ಬುಕ್ ಮಲ್ತು ಕಾತದು ಮಾತ ಗಿಡ ನಡ್ಪೋಲ್ ಪಾಟಡು ಅಂಚೆನಲೆ ಮೂಲಂಜಿ ಹೊರ್ತಿನ ಕುಡೋರ್ತಿನ ಇದೆ
ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ. ಅಲ್ಲ ಅವಳು ಬರ್ತಿತ್ತು ನಾಯಿ ಕಿಡ್ತಂದ್ರಲ್ಲ ಅವಳು ತೋಟೋಳು ನಮ್ಮ ಎಗ್ದಿನ ಮಗಾಲು ಅಡಿಗೆ ಮಾತ ಅದು ರೆಸ್ಟಿಗೆ ಎತ್ತನೋದು ಇಪ್ಪುನು ಫುಲ್ ರೆಸ್ಟ್. ಮಾಮಿ ಕಾರಿಗೆ ತಾರದೆನ್ನ ಪೂಜೋಡ ಸದಾ ಎನ್ನ ಹೃದಯದಲ್ಲಿ ವಾಸ ಮಾಡೋ ಶ್ರೀಹರಿ, ಸದಾ ಎನ್ನ ಹೃದಯದಲ್ಲಿ ವಾಸ ಮಾಡೋ ಶ್ರೀಹರಿ. ಭಕ್ತಿರ ಕವೆಂಬ ಮುತ್ತು ಮಣಿಕೆದ, ಭಕ್ತಿರ ಕವೆಂಬ ಮುತ್ತು ಮಣಿಕೆದ ಹರಿವಾಣದ ಮಧ್ಯದಲ್ಲಿ, ಹರಿವಾಣದ ಮಧ್ಯದಲ್ಲಿ ಮುಕ್ತನಾಗಬೇಕು ಎಂದು, ಮುಕ್ತನಾಗಬೇಕು ಎಂದು ಮೂರ್ತಿನಾರತಿ ಎತ್ತುವೆನು. ಇಂಥ ವಿಡಿಯೋ ನೆಂಕುಲು ಇನ್ನಿತ ವ್ಲಾಗ್ ಏನ್ ಮಾಡ್ತಂದಿಲ್ಲ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಇಂಚೆನೆ ವ್ಲಾಗ್ ಅಂತ ಸಪೋರ್ಟ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ಶೇರ್ ಶೇರ್ ಮಾಡ್ಲಿ. ಮಾಡ್ಲಿ. Bye.